ಹಾಯ್ ಫ್ರೆಂಡ್ಸ್, ಇನಿ ನಮ್ಮ ಪಾಲಕ್ದ ಪತ್ರೊಡೆ ಮಲ್ಪುಗ ತೇವು ಏಪಲ ತಿಕ್ಕುಜಿ ನಮಕ್ ಅವು ಇಪ್ಪಂದ ಸೀಸನ್ ನಮ್ಮ ಪಾಲಕ್ ಯೂಸ್ ಮಲ್ತದು ಪತ್ರೊಡೆ ಮಲ್ಪುಲಿ ಬಲೆ ಎಂಚ ಅಲ್ಪನ್ ತೂಕ ಮುಲಿಯಾನು ಅರಿ ನೆನೆತಿತ್ತೆ ಒಂಜಿ 2 ಕಪ್ ದಾತು ಅವನೈತೆ ಮಿಕ್ಸಿ ಪಾಡ್ದು ಕಡೆಗ ಅಲ್ಲ ಎಂಚ ದಪ್ಪ ಕಡೆ ಉಡು ಹೆಚ್ಚ ತೆಲುಪು ಮಲ್ಪರ ಬಲ್ಲಿ ಇತ್ತೆ ಮುಲಿಯಾನ್ ಪಾಲಕ್ದ ತೊಂದೆ 2 ಕಟ್ಟು ಪಾಲಕ್ನು ದೆಕ್ಕದು ಪೊರ್ಲುಡು ತೆಂಚ ಕಟ್ ಮಲ್ದೆ ಸಣ್ಣ ಕೊಚ್ಚಿದೀವೋಡು ಒಂದು ಪಾಲಕ್ ನಿತ್ತೆ ಅರೆಪ್ಪುಗು ಪಾಡೊಂದುಲ್ಲ ಅರೆಪ್ಪುಗು ಪಾಡ್ದು ಇತ್ತಂತೆ ಉಪ್ಪು ಪಾಡ್ಗ ಟೇಸ್ಟಿಗೆ ನಿಕ್ಲೆಗೆ ಎತ್ತು ಬೋಡ ಆತು ಪಾಡ್ಲೆ ಇತ್ತಂದೇನು ಮಿಕ್ಸ್ ಮಲ್ಪೊಡ್ಲ ಈ ಕಡೆ ಪೊರ್ಲೋಡು ಮಿಕ್ಸ್ ಮಲ್ಪಲೆ ಒಂದು ಮಿಕ್ಸ್ ಆಂಡಿತ್ತೆ ಇತ್ತೆ ಮುಲಿಯನ್ ಪ್ಲೇಟ್ಗೆ ಒಂಚೂರು ಎಣ್ಣೆ ಪೂಜೊಂದುಲ್ಲೆ ಎಣ್ಣೆ ಪಾಡ್ದಿತ್ತೆ ಒಂದത്തെ ಮಿತ್ತಿಯಾನ್ ಪಾಡ್ದು ಬೇಯರ್ ದೀಪುನು ದಾಪಂಡ ಎರಡು ಮುಲೀರೆ ಹೆಚ್ಚಿ ಆಯ್ಕೆಯಾನು ಪ್ಲೇಟುಡು ಬೇಯರ್ ದೀವೊಂದುಲ್ಲೆ ಊರುಡು ಪೂರ ತೆಕ್ಕಿದ ಏರಿಟ್ಟು ತಂದೆಯುದ ಏರಿಟ್ಟು ಪೂರ ಬೇಯರ್ ದೀಪಿರು ತಲೆ ಇಂಚ ಪೂರ ಮಿಕ್ಸರ್ನ ಪಾಡ್ಲೆ ಮುಲ್ ತೊಂದುರುಡ್ಯಾನು ದೀವೊಂದುಲ್ಲೆ ಬೇಯರೆ ಮುಚ್ಚಿದ್ದು ಒಂದು ಅರ್ಧ ಗಂಟೆ ಅಂಡಲ ಬೇಯೋಡು ಬೇರೆ ಟೈಮ್ ತಗೊಂಡಕ್ಕೆ ಮುಲಿತೇನು ಚೂರು ಎಣ್ಣೆ ಪಾಡ್ದು ಸಾಮಾನು ಪೊತ್ಪೊಂದುಲ್ಲೆ 2 ಚಮಚದಾತು ಕೊತ್ತಂಬರಿ ಅರ್ಧ ಚಮಚ ಜೀರಿಗೆ ಐನಾಜಿ ಕೆಂಪು ಮುಂಚೆ ಹೆಚ್ಚ ಪಾಡ್ರೆ ಬಲ್ಲಿ ಒಂದು ಖಾರ ಅಂಡೆ ಎಡ್ಡೆ ಹಾಪುಜಿ ತಿಂದೇನು ರೋಸ್ಟ್ ಮಲ್ಪುಗ ಇತನಿಕ್ಕೆ ಬೇವಿನ ಸೊಪ್ಪು ಪಾಡ್ಗ ಲಾಸ್ಟ್ಗೆ ಒಂಚೂರು ಮತ್ತು ಗ್ಯಾಸ್ ಬಂದ್ ಮಲ್ಪಲೆ ರೋಸ್ಟ್ ಆಂಡು ಇತ್ತೆ ಒಂದೇನು ಮಿಕ್ಸಿಗೆ ಪಾಡ್ಗ ಪೂರ ಅರ್ಧ ಚಮಚ ಮಂಜಲ್ದ ಪೊಡಿ ಇತ್ತನಕ್ಕೆ ಒಂಜಿ ನೀರುಳ್ಳಿ ಒಂಜಿ 2 ಬೆಳ್ಳುಳ್ಳಿ ಬೊಕೊಂಚೂರು ಪುಳಿ ಈತೇನು ಪಾಡೋಡು ತಾರಾಯಿ ಪಾಡ್ಗ ಮುಲು ಒಂಜರ ಕಪ್ ತಾತು ತಾರಾಯಿ ಬೋಡು ಪಂಡ ಒಂಜಿ ಮಲ್ಲ ಗಡಿ ತಾತು ತಾರಾಯಿ ತಂದಿನ ಪೂರ ಪಾಡ್ದು ನಮ್ಮ ಗ್ರೈಂಡ್ ಮಲ್ಪುಗ ಹೆಚ್ಚ ಸಣ್ಣ ಒಡೊಂದಿಚ್ಚಿ ಒಂದು ಮೀಡಿಯಮ್ ಗ್ರೈಂಡ್ ಮಲ್ತಂಡ ಯಾವು ಅಲೆ ಇತ್ತು ಮೂಲು ಬಣ್ಣಲೆಡು ಒಗ್ಗರಣೆ ದೀಕ ಒಂಜಿ ಮಲ್ಲ ಚಮಚೋಡು ಎಣ್ಣೆ ಅರ್ಧ ಚಮಚ ದಾಸಿಮಿ ಪುಡನಗ ಬೇವಿನ ಸೊಪ್ಪು ಪಾಡ್ಗ ನೀರುಳ್ಳಿ ಪಾಡ್ಯಾನು ಒಂಜಿ ನೀರುಳ್ಳಿ ಒಂದು ಉದ್ದ ಕೊಚ್ಚಿದ್ದು ಪಾಡ್ದಾನು ಸಣ್ಣ ಕೊಚ್ಚಿದಜಿ ಉದ್ದ ಲಾಯ್ ಕಾಪುಂಡವು ತಿನ್ನಗ ಬಾಯಿಗೆ ತಿಕ್ಕೊಂಡು ಇತ್ತೆ ನಮ್ಮ ಕಡೆದಿತ್ತಿನ ಅರೆಪುನ್ನೆಕ್ ಪಾಡ್ಗ ಮತ್ತೆ ಒಂದೊಂಜಿ 2 ನಿಮಿಷ ಇಂಚನೆ ಕಾಯವಡು ರೋಸ್ಟ್ ಆವಡು ಅರೆಪು ನೀರು ಪಾಡ್ಲೆ ಏತು ಬೋಡಾತು ಮೂಲೊಂಜಿ 2 ಕಪ್ ದಾತಿ ಆ ನೀರು ಪಾಡ್ದೆ ನೀರು ಒಂತೆ ಅರೆಪು ನೀರೇ ದೀವೋಡು ದಯಪಂಡ ಬೊಕ್ಕ ಒಯ್ತೊನುಂಡು ತೆನೆಗೆ ಉಪ್ಪು ಪಾಡ್ದ ರುಚಿಗೆ ಬೋಡ ಏನಾಯ್ತು ಒಂಚೂರು ಬೆಲ್ಲ ಪಾಡ್ದೆ ಅನ್ಮೂಲು ಹೆಚ್ಚ ಪಾಡ್ಬಿಡ್ಚು ಒಂಚೂರು ಅವು ರುಚಿ ಎಡ್ಡೆ ಬರ್ಪುಂಡು ಬೆಲ್ಲಡು ಚೂರು ಸ್ವೀಟ್ ಟೇಸ್ಟ್ ಬರ್ಪುಂಡು ಮತ್ತು ಒಂದೇನು ಬಾಯಿ ಮುಚ್ಚಿದ್ದು ಕೊದ್ದಿರದಿಕ್ಕ ಮುಲ್ ಪತ್ರಡೆ ಬೇಯ್ತುಂಡು ಒಂದನಿತ ನಮ್ಮ ಕಟ್ ಮಲ್ಪುಗ ಕಿನ್ನೆ ಕಟ್ ಮಲ್ಪೋಡು ಸ್ಕ್ವೇರ್ ಅದು ಅಲ್ಲಿಂಚ ಸಾಫ್ಟ್ ಆತುಂಡು ಎಡ್ಡೆ ಬೇಯರ್ಲ ಬೇಯ್ತುಂಡು ಮತ್ತು ಮೂಲ ಅರೆಪ್ಲ ಕೊದ್ದಿಂಡು ತನಕ ಪಾಡ್ಗ ನಮ್ಮ ಒಂದು ಬೇಯ್ದನ ಪತ್ರೊಡೆನು ಅಲ್ಲಿ ತಾರೆ ಒಂಚೂರು ಗಟ್ಟಿಲಾಂಡು ಕೊದ್ದಿದ್ದು ಪೂರ ಪತ್ರೊಡೆ ನೆಕ್ ಪಾಡ್ದು ಮತ್ತು ಒಂಚಿ 2 ನಿಮಿಷ ಕೂಡ ಒಂದೇನು ಮಗುಪೋಡು ಪತ್ರೊಡೆ ಪೂರ ಮಸಾಲೆನು ಒಯ್ತೊನುಂಡು ಅರೆಪುನು ಒಯ್ತೊಂದು ಇತ್ತೆ ಗಟ್ಟಿ ಹಾಪುಂಡು ಅಲ್ಲಿ ಗಟ್ಟಿ ಆಂಡಿತ್ತೆ
ರೆಡಿ ಆತುಂಡು ನನ್ನಲೊಂದು ಚಪ್ಪೆ ಬೊಕ್ಕ ಬೊಕ್ಕಲ ಗಟ್ಟಿ ಆಪುಂಡು ಬಾರಿ ಟೇಸ್ಟಿಲ ಆಪುಂಡು. ಫ್ರೆಂಡ್ಸ್ ಮಲ್ತು ತೂಲೆ ಎನ್ನ ಚಾನೆಲ್ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ಥ್ಯಾಂಕ್ ಯು.